ಮಾತಿರ್ಲ ಉಲ್ಲ ಗೊತ್ತುಂಡು ಮಾತಿರ್ಲ ಗಮ್ಮತ್ ಒಣಸ್ ಮಂತಂದುಲ್ಲರು ದೇವರ್ನ ಪ್ರಸಾದ ಆರಾಮಡು ಒಣಸ್ ಮನ್ಪುಲೆ ಅಂಚೆನೆ ಬೇಗ ಬೇಗ ಒಣಸ್ ಮಂತ್ ಕುಲ್ಲೆ. ಸೊ ನಿಖಲ್ನ ತುಂಬ ಗೊಪ್ಪನಿ ಬೇದ ಏರ್ಲತ್ ಎನಿಖಾನಗ ಕನ್ನಡ ತುಳು ಚಿತ್ರರಂಗಡು ಮಿಂಚಿನಂಚಿನ ಕಲಾವಿದರು ಇನಿ ವೇದಿಕೆ ಬರಂದುಲ್ಲೇರು. ಬಲೆ ತೆಲಿಪಾಲೆ ಆ ಒಂಜಿ ರಿಯಾಲಿಟಿ ಶೋ ನಿಕಲ್ ತೂದುಪ್ಪರು, ಅಂಚೆನೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಅವೆಲ್ಲ ತೂದುಪ್ಪರು. ಐಟ್ ಪ್ರಶಸ್ತಿನ ಗೆಂದಿನಂಚಿನ ತಂಡ ಮಾತೆರಿಗಳ ಗೊತ್ತುಂಡು. ಸೊ ಅವಿನ ಆ ತಂಡ ನಮ್ಮ welcome ಮಲ್ಪುನಂಚಿನ ಪೊರ್ತು. ಐಡ್ ದುಂಬು ಎನರ್ಜಿ ಬೋರ್ಡ್ ಕಲಾವಿದರಿಗೆ ಬಲ ವೇದಿಕೆ ಬಂದಾಗ ಎನರ್ಜಿ ಜಿಂದಾಂಡ ಕಷ್ಟ, ಒವೇ ಕಾರ್ಯಕ್ರಮ ದುಂಬುವರೆ ಸಾಧ್ಯ ನಿಜೆ. ಅಂಚಾದ ಎನರ್ಜಿ ಕೊರಪುನಂಚಿನ ಬೇಲೆ ನಿಕಲ್ನ ಒಂಜಿ ಕೈಟ್ ಬಟ್ಟಲುಂಡು, ಒಂಜಿ ಕೈ ಖಾಲಿ ಉಂಡು ಗೊತ್ತಿ, ಒಂಜಿ ಕೈಟ್ ಪೀಸ್ ತುಂಡು ಬತ್ತೊಂದರೆ. ಸೊ ಇಂಚಲ ಅವು ಗಮ್ಮತ್ ಬೇಗ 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 ಮುಗಿತದೆ. ಬಲೆ ಕುಲ್ಲೆ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನೊಂದು. ಎಸ್, ಸುರುಕಾದ ಈ ಗ್ರಾಮದ ಮಾತ ದೈವ ದೇವರನ ಪಾದುಗಡ್ಡ ಬೂರೊಂದು, ಗುರು ಹಿರಿಯರನ ಆಶೀರ್ವಾದ ನಟ್ಟೊಂದು, ಅಯ್ಯಪ್ಪ ಸ್ವಾಮಿನ ಪಾದುಗಡ್ಡ ಬೂರೊಂದು ಮಾತಾಡಲ ಕಾರ್ಯಕ್ರಮ ಶುರು ಮನ್ಪುರ ಅನುಕೇನು ಪನೊಂದು. ಎಸ್, ತುಳುನಾಡು ಅನ್ಪಂಡ ಎಂಚ ಅನ್ಪಂಡ ಗುರ್ತೋಪಡು ಇಜಂದೋಪಡು ಅನ್ನ ನಮಸ್ಕಾರ ಅನ್ಪಂಡವರ ಕೈ ತಿರ್ತು ನಮಸ್ಕಾರ ಅಂತ ಪನ್ಪೇರು. ಬೊಕ್ಕ ಬೋಡಂಡ ತಾರೀಕು ಪುರಿ ಪುರ್ಲಕ ಏರದಾನ ನಮಸ್ಕಾರ ಪಂಡೆ ನಮಸ್ಕಾರ ಪಂಡೆ ಸೀದ ಪೋಯಿ ಎಂದು ಯೋಚನೆ ಮಲ್ಪ. ಅಂದು ನಮ್ಮ ತುಳುನಾಡು ಪಂಡ ಹೊರ ಕೊರ್ನ ರೆಸ್ಪೆಕ್ಟ್ ಬುಕ್ಕಲ್ ನಮ್ಮ ಕೊರೊಂದುಪ್ಪ ಆಯ್ ಗುರ್ತು ಉಪ್ಪಾಡು ಇಜಂದು ಉಪ್ಪಾಡು ಅಂಚಾದ ನಮ್ಮ ಪರಿಚಯ ಉಂಡೆ ಇಜ ಅಂದ್ ಗೊತ್ತುಜಿ, ಪರಿಚಯ ಒಂದು ನಂಚಿನ ಧರ್ಮ. ಎಸ್, ಎನ್ನ ಬುದರೆ ಸಂತೋಷ್ ಬೆಂಕ್ಯ ನಮ್ಮ ತಂಡ ಇನಿ ನಿಖಲ್ನ ತುಂಬಗೊಂಡು ಕಲಾಶು ಬೆದ್ರ ನಿಖಲ್ನ ಒಟ್ಟುಗೊಂಡು. ಸೊ ನನ್ನ ಒಂತ ಪೊರ್ತು ನಿಖಲೆ ಗಮ್ಮತ್ ಬಂಜಿ ನಿಲಿಕೆ ತೇತು ನಿಖಲು ಒಣಸ್ ಮಂದರ ಐಟ್ ಡಬ್ಬಲ್ ನಿಖಲೇನು ತೆಲಿಕೇಡು ಬಂಜಿ ಜಿಂಜವನಂಚಿನ ಬೇಲೆ ನಮ್ಮ ತಂಡ ಮಲ್ಪುಂಡು ಬನೊಂದು. ಎಸ್, ಮಾತೆರ್ಲ ರೆಡಿ ಇದ್ದಾರ? ರೆಡಿ 1 2 3 ಸೇರಿದ್ರೆ ಮಾತ್ರ ನಮಸ್ಕಾರ ಅಂತ ಪನ್ಪೆ. ಜೋರಾದರ ನಮಸ್ಕಾರ ಬಂದ್ರದಾಣ ಕಾರ್ಯಕ್ರಮ ಶುರು ಮಲ್ಪುಗ. ಬತ್ತಿಲ್ಲ ಗನೆ ಕಮಿಟಿ ದಕ್ಲು ಬಂತೇರು. ಅಸೇಗೋಲಿ ಪಂಡ ಕುಸಲತ್ ಜವನೇರ್ಲ ಜಾಸ್ತಿ ಪೊಂಜನಾಗಲು ಜೋಗುಲು ಅಜ್ಜ ಅಜ್ಜಿನಾಗಲು ಮಾತಿರ್ಲ ಜಾಸ್ತಿ ಅಂತ ಬಂತೇರು. ಎಸ್, ರೆಡಿ ಇಂದಾಂಡ ನಮ್ಮ ಶುರು ಮಲ್ಪುಗ. ಎಸ್, ರೆಡಿಯಾ? ಅಜ್ಜಿ ಅಸೇಗೋಲಿಂದ ಪಂಡಂದಾಂಡ ಬಾರಿ ಎನರ್ಜಿ ಏರಿಯಾ ಹಿಡಿದು ಐತಮಿತ್ತು ಪಾತೇರೆ ನಿಜಿ ನಮ್ಮ. ಎಸ್, ರೆಡಿಯಾ? ಗಮ್ಮತ್ ಮನಸ್ ಮಲ್ತಾರೆ. ಬಾಕಿ ಉಪ್ಪುನ ಎಂಕಲೆ ಸಂಚಾದ ಎಂಕಲ ವಯಸ್ಸು ಈತ ಜೋರು ಬರೋದುಂದಾಂಡ ನಿಕಲ್ ಮಸ್ತ್ ಜೋರಾದ ಪಾತಿರೋಡ. ಎಸ್, ರೆಡಿಯಾ? ಎಸ್, ಕೇನು ಜಸ್ ರೆಡಿ ಹೆಚ್ಚಿ ಯಾವಜಿ ಏಪಲ ಎನರ್ಜಿ ದಾಯ ಬೋರ್ಡ್ ಒಂದು ಪಂಡ ಕಾರ್ಯಕ್ರಮ ಪೊರ್ಲಾ ಓಡೋದು. ಸೊ ಅಂಚಾದ ರೆಡಿ 1 2 3 ಮಾದರಿಗಳ ನಮಸ್ಕಾರ ಅಂತ ಪನ್ಪೆ. ಜೋರಾದ ನಮಸ್ಕಾರ ಪನ್ಪರಂದಾಂಡ ನಮ್ಮ ಕಾರ್ಯಕ್ರಮ ಶುರು ಮಾಡ್ಬೇಕು. ಎಸ್, ರೆಡಿ? ಹಾ, ಎಸ್, ಓಕೆ. ಎಸ್, ರೆಡಿ 1 2 3 ಸೇರಿದ್ರೆ ಮಾತ್ರೆಗಳ ನಮಸ್ಕಾರ. ಯಾವ ಎಸ್, ಒಂಚೂರು ಬೋರ್ಡ್ ನನ್ನ ನನ್ನಂತ ಬೋರ್ಡು. ಎಸ್, ರೆಡಿ 1 2 3 ಸೇರಿದ್ರೆ ಮಾತ್ರ ನಮಸ್ಕಾರ. ಲಾಸ್ಟ್ ಬರ. ಓಕೆ, ಕಲಾವಿದರಿಗೆ ಲಾಸ್ಟ್ ಒಂದು ಎನರ್ಜಿ ಕೊರ್ಲಿ ಬಗ welcome ಅಲ್ಬಗ. ಎಸ್, ರೆಡಿ 1 2 3 ಸೇರಿದ್ರೆ ಮಾತ್ರ ನಮಸ್ಕಾರ. ಓಕೆ, ಎಸ್, ನಮ್ಮ ತಂಡ ಪುನಃ ಬೇತ ಏರ್ಲತ್ ಎನಿಕಾನಗ ತುಳು ಸಿನಿಮಾ ಕನ್ನಡ ಸಿನಿಮಾ ನಟನ ಮಂತಿನಂಚಿನ ಸಂದೀಪ್ ಶೆಟ್ಟಿ ರಾಯಿ ಉಲ್ಲೇರು, ಅಂಚನೆ ನಿರಂಜನ್ ಎಸ್ ಕೊಂಡಾನ ಕಾಮಿಡಿ ಗ್ಯಾಂಗ್ಸ್ ರಿಯಾಲಿಟಿ ಶೋ ಮಾದರ್ನಿಗಳು ತೂದುಪ್ಪರು. ಐಟ್ ನಮ್ಮ ತುಳುನಾಡು ಕೊಂಚ ಪುದರ್ ಕಂತಿನಿ ಮನೀಶ್ ಶೆಟ್ಟಿ ಬೆದ್ರ ಆರುಲ್ಲೇರು, ಅಂಚನೆ ಪೃಥ್ವಿನ್ ಪೊಳಲಿ. ಸೊ ಒಂಜಿ ರೀತಿಡ್ ಕಾಮಿಡಿನ ಪತ್ತೊಂದೇ ಬರ್ಪುನ ಪಂಡ ಪೃಥ್ವಿನ್ ಪೊಳಲಿ. ಸೊ ಅಂಚನೆ ನಮಕ್ ಇನಿತ ಕಾರ್ಯಕ್ರಮ ಪೊರ್ಲ ಉಡುಂದಾಂಡ ಕರೆಕ್ಟ್ ನಮಕ್ ಸಂಗೀತಕ್ಕೆ ಏನುಡುಂದಾಂಡ ಸುಧಾಕರ್ ಶೆಟ್ಟಿ ಬೆದ್ರ ಆರ್ಲ ಇನಿ ನಮ್ಮ ಒಟ್ಟುಗುಲ್ಲೇರು. ಅರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಒಟ್ಟು ಗುಲ್ಲೇರುಂದಾಂಡ ಅರೇಗ ನಮ್ಮ ಇಂಪಾರ್ಟೆನ್ಸ್ ಕೊರೋಡ ಹಾಕ್ಬಿಟ್ಟು. ಎಸ್, ಇತ ಕಾರ್ಯಕ್ರಮ ಶುರು ಮನ್ಪುನಂಚಿನ ಪೊರ್ತು. ನಿಗಲ ಜೋರಾಯಿನ ಕೈ ಥಾಟಿ ದೊಡ್ಡಗು ವೇದಿಕೆಗೆ welcome ಅಲ್ಪುಗ. ಐಡ್ ದುಂಬು ಒವೇ ಕಾರ್ಯಕ್ರಮ ಶುರು ಅವರುಂದಾಂಡ ವಿಘ್ನ ವಿನಾಯಕೆ ನಮ್ಮ ಗಣೇಶನನ್ನು ಅವರಲ್ಲಿ ನಮ್ಮ ಏರು ಆಮೇಲೆ ದಸೆ ಒಳ್ಳೆದತ್ತೆ. ಎಸ್, ಗಣಪತಿ ದೇವರನ್ನ ಸುಗಿಪು ದೊಡ್ಡಗೆ ಈ ಕಾರ್ಯಕ್ರಮ ಶುರು ಮಲ್ಪುಗ ಅಂತ ಬರೊಂದು. ಸೊ ಇತ್ತೆ ನಿಖಲ ದುಂಬುಗು ಬರೊಂದುಲ್ಲೇರಿ ಕಲಾಶ್ರೀ ಬೆದ್ದ. ಐದು ದುಂಬುಗು ಗಣಪತಿ ದೇವರನ್ನ ಸುಗಿಪು ಒಟ್ಟುಗು ಕಾರ್ಯಕ್ರಮ ಶುರು ಮಲ್ಪುಗ. ನಿಖಲ ದುಂಬುಗು ಕಲಾಶ್ರೀ ಬೆದ್ದ. ಹೃದಯ ಕೊಡಲಾರದೆ ಉಳಿಯದು, ಕೇಳ ಹುಡುಗಿ ನಿನ್ನಿಂದ ನಾ ತಿಳಿಯೇನು. ಭಗವಂತ ನಿನ್ನನ್ನ ರೂಪಿಸಲು ತ್ರಿಲೋಕ ಸೌಂದರ್ಯ ಖಾಲಿನೇ ಮಾಡಿದ, ಈ ಕಣ್ಣ ಕಾಡಿಗೆಯ ಮಿಂಚಲ್ಲಿ ಇನ್ನಷ್ಟು ನೀಡು ಅನುರಾಗದ ಉನ್ಮಾದ ಕೇಸರಿಯ ರಂಗು ನಿನ್ನ ಸಂಗವು. ನಿಂತು ನೆನೆಯೋಣ ಬಾ ಹೂಗಳ ಸೋನೆ, ದಿನವೆಲ್ಲ ನಂಗೆ ನಿಂದ ಯೋಚನೆ, ಏನೋ ಆಗಿದೆ ನಂಗೆ ವಿವರಿಸು ನೀನೇ. केसरिया तेरा इश्क है पिया, रंग जाओ जो मैं हाथ लगाओ, दिल बीते सारा तेरी फिक्र में, लेन सारी तेरी खैर मनाऊं। ಬಂದ ಗಾಳಿನಲ್ಲಿ ಮಳೆ ಮೋಡದಂತೆ ಬಂದೆ, ಸ್ವರ ನಿಂತ ಹೂವಿನಲ್ಲಿ ವೀಣೆ ನುಡಿಸುತ್ತ ನಿಂತೆ. ನನ್ನೆದೆಯ ಕತ್ತಲಿಗೊಂದು ನಿನಗೂ ಮೊಂಬತ್ತಿಯಾದೆ, ಏಕಾಂಗಿಯಾನದಲ್ಲಿ ನಿಂತೆ ನೀ ನನ್ನ, ನಿನ್ನಿಂದ ಎಷ್ಟೆಲ್ಲ ಆನಂದ, ಏನೆಲ್ಲ ಔಷಧ, ನೀನೇನೆ ಸೌಗಂಧ. ಈ ಕಣ್ಣ ಕಾಡಿಗೆಯ ಮಿಂಚಲ್ಲಿ ಇನ್ನಷ್ಟು ನೀಡು ಅನುರಾಗದ ಉನ್ಮಾದ, ಕೇಸರಿಯ ರಂಗು ನಿನ್ನ ಸಂಗವು, ನಿಂತು ನೆನೆಯೋಣ ಬಾ ಹೂಗಳ ಸೋನೆ, ದಿನವೆಲ್ಲ ನಂಗೆ ನಿಂದ ಯೋಚನೆ, ಏನೋ ಆಗಿದೆ ನಂಗೆ ವಿವರಿಸು ನೀನೇ. केसरिया तेरा इश्क है पिया, रंग जाओ जो मैं हाथ लगाऊं, दिल बीते सारा तेरी फिक्र में, रैन सारी तेरी खैर मनाऊं। केसरिया ರಂಗು, ಕೇಸರಿಯ thank you ಅಂತೆ ವಾಲ್ಡ್ ಪಂಡ ಕಂಪ್ಲೀಟ್ ಅದು ಪಲ್ಟಿ ಆಪುಜಿ ಒಂಚೂರು ಸೈಡ್ ವಾಲ್ಡ್. ಸೊ ಕಾರ್ಯಕ್ರಮ ಮಸ್ತ್ ಇಂಪಾರ್ಟೆಂಟ್ ಅದು ಪುಂಡು ಆ ಟೈಮ್ಗೆ ಒಂದು ಜವಾಬ್ದಾರಿ ಕೊಡ್ತಿರ್ನಾಡು, ಆ ಟೈಮ್ ಪೋದು ಎತ್ತೋಡು ನಮ್ಮ ಕಾರ್ಯಕ್ರಮ ಪುರ್ಲು ಮಲ್ಪಡು. ಸೊ ಐದು ಬೊಕ್ಕ ದಾದಾನಂದ್ ಪಂಡ ಎನ್ನ ಕೈದಲ್ಲಿ ಅಂಚನ ಅಜ್ಜಿಯರ್ ದಾದೊಲ್ಲೇರು ಕುಲ್ದಿತ್ತೇರು. ಸೊ ಆರು ಬೂರ್ನ ಪೆಟ್ಟಿಗೆ ಅರ್ನ ಕೆಬಿ ಗ್ಲಾಸ್ಗೆ ತಾಗದು ಕೆಬಿ ಕಟ್ಟಾನ್ ಕರೆಕ್ಟ್ ಕೇನ್ಲೆ ನೆಟ್ಟೊಂಜಿ ಕ್ವಶನ್ ಉಂಡು ಕೆಬಿ ಕಟ್ಟಾನ್ ಕಟ್ಟಾಯಿ ಬೊಕ್ಕ ದಾದ ಮಲ್ಪುನು ಎಂಗ್ಲಿಗೆ ಇಂಪಾರ್ಟೆಂಟ್ ಅಲ್ಪ ಜೀವ ಕಾರ್ಯಕ್ರಮ ಎಲ್ಲ ತೆಲಂಜಿ ತೀಕು ನಮಗೆ ದೇವರ ಕೊರುವೇರು ತೊಂದರೆ ಇಜ್ಜಿ. ಸೊ ಇಮಿಡಿಯೇಟ್ ಅಜ್ಜೇರನ್ ಹಾಸ್ಪಿಟಲ್ ಎತ್ತಂ ಪೋಯ ಮಾತಾನಾಗ ಡಾಕ್ಟರ್ ಪಂಡೆ ನಿಕ್ಲು ಕೆಬಿ ದಾತಾರನ ಕಟ್ಟಾದ ನಾ ಪ್ಲೇಸ್ಮೆಂಟ್ ಇದ್ದಿಂದಾನೆ ಪತೊಂಬಲೆ ಇಮಿಡಿಯೇಟ್ ನಾವು ಆಪರೇಷನ್ ಮಂತದ್ದು ಕ್ಲಿಯರ್ ಮಲ್ಪೋಲಿಂದು. ಈಗ ಒಂದು ಚಾಲೆಂಜ್ ಆದಿತ್ತು ಮಾತ ಬತ್ತ ಅಂಚಿಂಚಿ ಮಾತ ಪೋದೆ ನಾಡಿಯ ಬಸ್ ಬೂರ್ದಿನ ಅಂಚಿನ ಪ್ಲೇಸ್ ತೀರ್ತಿಡು ಒಂದು ಸೈಡ್ ಬಲ್ಲೆಡು ಕೆಬಿ ಬೂರ್ದಿತ್ತು ಅವೆಲ್ಲ ಪತ್ತೊಂಬತ್ತು ಡಾಕ್ಟರ್ ಕೊರಿಯ ಡಾಕ್ಟರ್ ಭಾರಿ ಖುಷಿ ಆಯ್ ಭಾರಿ ಶೋಕದ ಜವನಿರಪ್ಪ ಅಂತ ಪಂಡೇರು ಎಂಗ್ಲೆ ಮಸ್ತ್ ಪುಗಾರಿಯರು ಭಾರಿ ಖುಷಿ ಎಂಗ್ಲೆಗ್ ಆಮೇಲೆ ಕಾರ್ಯಕ್ರಮದ ಕಾಲ್ ಬರ್ಪುಜಾರ ಬರ್ಪುಜಾರ ವಿಷಯ ಮಾತ ಪಂಡ ಅಂಚಿಂಚಿ ಪಂಡ ಟೈಮ್ ಅಂಚಿಂಚಿ ದುಂಬುಕೊನದು ಕಾರ್ಯಕ್ರಮದ ಬಯ್ಯ ಒಂಜಿ ಗಂಟೆ ಇತ್ತಿನ ಕಾರ್ಯಕ್ರಮ ಒಂಜಿ ರಡ್ಡು ಮೂಜಿ ಗಂಟೆನ ಕಾರ್ಯಕ್ರಮ ಆತೀನಿ. ಸೊ ಹಿಡಿದ ಬೊಕ್ಕ ಮಾತ ಕ್ಲಿಯರ್ ಆಂಡ್ ಖುಷಿ ಆಂಡ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಅಜ್ಜರೆ ಒಂದು ಒಂದು ನಮ್ಮ ನಾರ್ಮಲ್ ಅದು ಆಪರೇಷನ್ ಮಾತ ಆಯ್ ಬೊಕ್ಕ ಅಜ್ಜರೇನು ಪಂಡ ಇಂಚ ಇಂಚ ವಿಷಯ ಆತನು ಕೆಪ್ಪು ಬಾದಿತ್ತೀರಾರು ಪಾಪ ಮಸ್ತ್ ಏಜಲ ಆದಿತ್ತನ ಇಂಚ ಇಂಚ ವಿಷಯ ಆತನ ಅಜ್ಜರ ಕೆಬಿ ಆಪರೇಷನ್ ಆತನಿರ್ನ ಇಂಚ ಇಂಚ ಪಂಡಿ ಬೊಕ್ಕ ಉದುಗಾರನ ಕೆಬಿ ತೂಡು ಒಂಜಿ ಅದನ್ನ ಪತೊಂಬಲ್ಲಿ ಎಂದು ನಾಡಿ ಆಮಿ ಟೀಮ್ ನಾಡಿಯ ಒಂಜಿ ಸೈಡ್ ಒಂಜಿ ಕನ್ನಡಿ ಇತ್ತನ್ ಅವೆಲ್ಲ ತೋಜಾಗ ಪಡೆದು ಕನ್ನಡಿ ಪತೊಂಬತ್ತದು ಎದುರು ದೀಪ ಎದುರು ದೀದ ಬಿಟ್ಟಿಗೆ ಅಜ್ಜೇರ್ನ ಒಂಜೇ ಪಾತೆರೆ ಬಂಗ ಬೈದ ಕಾರ್ಯಕ್ರಮ ಮಿಸ್ ಆತನಲ್ಪ ಲೇಟ್ ಬಂಗ ಬತ್ತಿ ಆಯ್ಬೊಕ್ಕ ಅಜ್ಜೇರು ಒಂಜೇ ಪಾತೆರೆ ಬನ್ನಿ ಒಂದು ಎನ್ನ ಕೆಬಿ ಅತ್ತು ಓಕೆ ಆತು ಬಂಗ ಬೈದ ದಾಯಗೋಸ್ಕರ ಅಜ್ಜೇರು ಎನ್ನ ಕೆಬಿ ಅತ್ತು ಎಂದು ಪಂಡೇರು. ಆ ಕೆಬಿತ ಬರ್ದಿತ್ತೀರಾ ಎಂಜತ್ತಂಡೆ ಎಸ್ ಆನ್ಸರ್ ಬೊಕ್ಕ ಮಲ್ಲೆ ನಿಕ್ಲೆ ಟೈಮ್ ಉಂಡು. ಸೊ ಹಿಡಿದು ಮಗು ನಮ್ಮ ಸ್ಥಳೀಯ ಪ್ರತಿಭೆ ಕೊರಗಜ್ಜನ ನಮ್ಮ ತುಳುನಾಡದ ಆರಾಧ್ಯ ದೈವ ನಮ್ಮ ಗಿನಿಕಾನಗ ಕಾಂಡಲಕ್ಕನಗ ಹೊರ ಇಂಜಿನ ದಕ್ಕದ ಬೋರ್ಡ್ ಇಂಚಿನ ಹೊಡತ ನಮಗೆ ತಿಕ್ಕಂದೆ ಒಬ್ಬಾಡು ಅಜ್ಜ ಹೊರ ತಿಕ್ಕಲ ತಿಕ್ಕುಲಗ ಮಲ್ಪುಲೆ ಅದನ್ನಿಗ್ಲೆ ಕಾಪುಲೆ ಅಂತ ಪನ್ಪ ಅಂಚಿನ ಒಂಜಿ ಪೊರ್ಲ ಗಂಟದ ಕೊರಗಜ್ಜನ ಒಂಜಿ ಭಕ್ತಿಗೀತೆನ ಬರ್ರೆ ಬರೊಂದುಲ್ಲೇರು ದಿವ್ಯರಾಜ್ ಅಸೇಗೋಳಿ ಒಂದು ಜೋರಾಯನ ಕೈ ತಾಟಿ ಬಿಡ್ತಾರೆ ಮೋಕಿಡು ವೇದಿಕೆಗೆ ಎತ್ಕೊನುಕ. ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣೆ ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣೆ ಸತ್ಯ ಕರಿಯಜ್ಜ ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ. ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ ಪತ್ತಿ ದಂಟಿನ ನೆಲಕೂರುದು ಕಪಡು ಕೆರಿಯ ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿ ಪೊಡೆ ನಿನನೇ ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿ ಪೊಡೆ ನಿನನೇ ಎನ್ನ ಉಸುಲುಡು ನಿನ್ನ ಪಾರ್ದನ ದಣಿಪುಂಡು ನಿಜನೇ ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ. ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು ಬೀಡ ಚಕ್ಕಲು ಎಸರು ಅಗೆಲು ಕಾಪುನ ನಿರಲು ಕಡೆ ಕಣ್ಣುಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಕಡೆ ಕಣ್ಣುಡು ಕೊಡಿ ದುಃಖ ದೆಪ್ಪುನಗ ಬರುವ ಪಂಡಿನಾಲೈದೊಂಡೆಡ ನಗ ಉತ್ತರ ಕೊರುವ ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣೆ ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣೆ ಸತ್ಯ ಕರಿಯಜ್ಜ ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ ಬಾನದೇವರು ಬೊಲ್ಪುದಾರತಿ ಸ್ವಾಮಿಯ ಜಗ.